ದೈವರಾಜಪುರದಕ್ಕೂ ವಂಜಿವಮ್ಮ ರಡ್ಡನೇಮ ಸಿರಿಸಿಂಗಲನೇಮ ಸಂದರ್ಭ ದೈವರಾಜಪುರದಕ್ಕೂ ಕೊಂತಲದಕ್ಕೂ ಉಗ್ರ ಸಂದರ್ಭ ಸ್ವಾಮಿ ದೈವರಾಜಪುರದಕ್ಕೂ ಬ್ರಾಹ್ಮಣ ಮಲ್ಲ ಮಹಲಿಂಗೇಶ್ವರ ದೇವರು ಶ್ರೀಕುಮಾರಿ ಇರುವೆಲ ಸೈಕಲ್ ತುಂಬುದಿ ಒಂದು ಲಕ್ಷ್ಮೀನಾರಾಯಣ ದೇವನ ಪಾದಲು ಮತ್ತೊಂದು ಮಲ್ಲಿದ ಪಡಪದ ಮಹಾಮಾಯನ ವಂದನೆ ಮತ್ತೊಂದು ಅಕ್ಕ ಖಡ್ಗೇಶ್ವರಿ ವಂದನೆ ಮತ್ತೊಂದು ಸಾರವಾಣಿ ಕಂಬೇರ್ಲ ತುಂಬುದಿ ಒಂದು ದೈವರಾಜಪುರದಬ್ಬಕ್ಕ ಜಮಾದಿ ಮಠ ತುಂಬುದಿ ಒಂದು ತನ್ನಿ ಮನೆ ತುಂಬುದಿ ಒಂದು ಸ್ವಾಮಿ ಪುರದಪ್ಪು ಕಚ್ಚೂರ ಕಟ್ಟು ಪುರಮೂಲ ಕಚ್ಚೂರ ಮಾದಿನ ಪುಣ್ಯದ ಗರ್ಭಡು ಬಂಗಾರ ಬಾರಸಿಂಗಂದ ರಾಶಿ ಕರಿಯಲ್ಲ ಅಮಾಸೆ ಬಳ್ಳ್ಯ ಹೂವೆ ಪುಣ್ಯಮೇಗಿ ಜನಕ್ಕೆ ಗೊತ್ತಿರ ಬಬ್ಬು ಸ್ವಾಮಿ ಓಡಿಕೊಂಡಾಲ ಕೊಡಗವನ್ನು ಜನರು ಜೋಗದ ಬಾಲೆ ಅದು ಸಿರಿಗೆಂಡ ಅಕ್ಕನ ಪುಟ್ಟು ಮಿರಟಿ ಬೇರೆ ಬರೆದು ಎಲ್ಲಿಬೋದು ಮಲ್ಲೆ ಅದು ನೈದಿ ಕೋರಿಡು ಜೀವ ಮಾದಿನಕ್ಕೆ ತೋರ್ತಪ್ಪು ಪನ್ಪಿನ ಪುದರ್ ಬರೆಯೊಂದು ಹರಿಬ್ರಹ್ಮರ ಕಿರತ ನೀರಿನ ಮಾಯ ಮತ್ತದು ಮೊದಲದ ಪಂಜಿಡು ಕಂಜಿ ನೋಯ್ತಿದ್ದ ಯಕ್ಷದೇವನ ಶಾಪನಗಳೇ ಬಂದು ಯಕ್ಷಿಣಿ ಮಂತ್ರ ಕೈಗೊಡ್ದು ಮಂತ್ರವಾದಿ ಬಬ್ಬುಂದು ಮನ್ಕೋನುವೆ ಸಾರಮಾನ್ಯ ದೀವಳಿಗೆ ಗಂಗೆ ಗೀತ ಮೀಪಾರ ಬೋಡದು ಕಾಲ ಭೈರವನ ರೂಪಡು ಬಬ್ಬರಿನ ಕಾರಗಡ್ಪುವೆ ದೇವಳಿಗೆ ದೈವರಾಜವನ್ಪುರವೆ ದೊಡ್ಡನ ಗುಡ್ಡ ಅಯ್ಯ ಕೂಡಿಸ್ತರಡು 7 ಮೇರಡು ಹೊರಡಿ ಮಾಸವೆ ಜುಮಾದಿಗೂ ಶಾಂತಿಯಿಂದ ಬನ್ಪನುವೆ ಖಾನ ಪ್ರಿಯ ಬಬ್ಬು ನಾದ ಪ್ರಿಯ ಬಬ್ಬು ಅನ್ಪನುವೆ ಕಂಚಿ ನಡಕದ ಮಿಂಚಿನ ಒದ ಬತ್ತನುವೆ ಪಾತಾಳ ಲೋಕೋಪವನುವೆ ಕಾಳಿಂಗ ಸರ್ಪಳ ಕಾಳಗಾಲ್ಪುವೆ ಭಕ್ತಿರ ಗಾತುಗ ಕಪ್ಪುದ ಕರೆಗಂದನು ಮಿತ್ತು ಒದವರಪೆ ಮಿತ್ತು ಬನ್ನಗ ತನ್ನಿಮಾನಗನ ತಂಗಡಿಯಾದು ಸ್ವೀಕಾರ ಮಂದಿರದ ದೈವರಾಜೆ ಬೆದ್ರದ ಮುಂಡೆ ಬಪ್ಪೆ ಅಪ್ಪೆ ಅವನೂರಣ ರಸಗೊಯ್ದದು ಗೊಪ್ಪೆ ಮುರುಗುದಾತೆ ಮಾರಿಗೆ ದೂತೆ ನಂಪಿನ ಕಲೆಗೆ ವೈದ್ಯನಾಥ ಮನ್ಪನುವೆ ಬಾರುಪೂರುಡು ಬಾಸುಕುಮಾರಿ ನೀಲೇಶ್ವರುಡು ನೀಲಕಂಠೇಶ್ವರ ದೇವನ ಸ್ಥಾಪನೆ ಮತ್ತದು ಜೈನ ಬ್ರಾಹ್ಮಣ ಜಪ ತಪ ನಿತ್ಯ ಪೂಜೆ ಮಲ್ಪೊಂದು ನೀಲಕಂಠೇಶ್ವರ ದೇವರು ಯಾರೊಂದು ಮನ್ಪನುವೆ ಕೋಟೇಶ್ವರದ ಕೋಟಿಲಿಂಗನ ಮಾಯ ಮಲ್ಪುವೆ ಕೋಟೆದ ಬಬ್ಬು ಮನ್ಪನುವೆ 14 ಅವತಾರ 24 ಕಾಲಭೈರವೆ ವೀರಭದ್ರೆ ಗಂಜಿರಾಯ ಗಡವರಾಯ ಮುನೀಶ್ವರ್ಯ ಜಡರೆ ಮುತ್ತಪ್ಪೆ ಅಯ್ಯಪ್ಪೆ ಬಾರಗೇಶ್ವರೇ ವೈದ್ಯನಾಥೇಶ್ವರೇ ಬಬ್ಬು ಗೋರ್ದಬ್ಬು ದೈವರಾಜೆ ಯಕ್ಷಪಾಲೆ ಧರ್ಮಪಾಲೆ ಭೂತನಾಥೆ ಮಾರಿ ಬಬ್ಬು ಮಂತ್ರವಾದಿ ಬಬ್ಬು ಅಂತ ದೈವರಾಜೆ ಒಂಜಿಗೈಟ್ರಿ ಶಾಂತಿ ಪಂಪಿನ ಬಾಲ ಬತ್ತೊಂದೆ ಒಕ್ಕೊಂಜಷ್ಟು ವಿಶ್ವಕರ ಬತ್ತೊಂದು 33 ಕೋಟಿ ದೇವತೆ ಬಲಿಕಟ್ಟ ವಿಶ್ವರೂಪದ ಜನ ಕಲಿಯುಗದ ಜೋಗದ ಬಾಲ ಜಗತ್ತ ಉದ್ಧಾರಕ್ಕೆ ಅಂಜನೆ ಬಾರಕೂರುಡು ಬಾಸುಕುಮಾರೆ ಶಬರಿಮಲೆ ಅಯ್ಯಪ್ಪೆ ಕೇರಳು ಮುತ್ತಪ್ಪೆ ಅಂಜನೆ ಕೊಡಂಕೂರು ಮಣ್ಣು ಕೊಡುವೆ ಕುಂಜಿ ಪದಾರ್ಥಿನ ಭಕ್ತಿಗೊಲುವೆ ಲಾಲಡೆ ಶಿವಲಿಂಗ ಅವನುವೆ ಕೊಡಂಕೂರು ಮಣ್ಣು ಬಿಡುವೆ ನೆಲ್ಲಿಕಟ್ಟದ ಮಣ್ಣು ಬತ್ತನುವೆ ನೆಲ್ಲಿಕಟ್ಟದ ಬಬ್ಬು ಸ್ವಾಮಿ ಮನ್ಪನುವೆ ನೆಲ್ಲಿಕಟ್ಟೆ ಪುಟ್ನ ಬಬ್ಬು ಸ್ವಾಮಿ ಕಾಪು ಸಾವಿರ ಸೇನೆ ಬತ್ತನುವೆ ಲಕ್ಷ್ಮೀ ಜನಾರ್ದನ ದೇವರಿಗೆ ಅಡ್ಡಣತ ಕಾಡಿ ಸಂದವೆ ಕಾಪು ಮಾರಿಯಮ್ಮ ಭೇಟಿ ಕೊರ್ಪೆ ಮುರುಗುದಾತೆ ಮಾರಿಗೆ ದೂತೆ ನಂಪಿ ನಗಲೆಗಾಯ ವೈದ್ಯನಾಥಿ ಮನ್ಪನುವೆ ಕಾಪು ಸಾವಿರ ಸೇನೆ ಬಿಡನುವೆ ಎಲ್ಲೂರ ಗೊತ್ತು ಬತ್ತನುವೆ ಸಾವಿರ ಸನ್ಯಾಸಿ ಮಾಯ ಮಲ್ತದ ಎಲ್ಲೂರ ಗೊತ್ತಡು ಒರಿ ಸನ್ಯಾಸಿ ಮನ್ಪೊಂದು ಸನ್ಯಾಸಿ ಕಟ್ಟೆಡಾಯೆ
ಸನ್ಯಾಸಿ ಕಟ್ಟದ ಪಪ್ಪು ಸ್ವಾಮಿ ಅನ್ಪನುವೆ ಎಲ್ಲೂರು ಸನ್ಯಾಸಿ ಕಟ್ಟ ಬಿಡನುವೆ ಎರುಮಾಳು ಅಳುವೆ ಕೊಡಿ ಬತ್ತನುವೆ ಅಳುವೆ ನುಗುತ್ತನುವೆ ಅಳುವೆ ಕೊಡಿದ ಪಪ್ಪು ಸ್ವಾಮಿ ಅನ್ಪನುವೆ ಎರುಮಾಳು ಕೋಡಿ ಸ್ವಾಮಿ ಕಾದೆ ಬೆಟ್ಟು ಬತ್ತನುವೆ ಪತ್ರದ ಕೋರ್ತ ಬೂಂದು ಅನ್ಪನುವೆ ಕಾದೆ ಬೆಟ್ಟು ಬಿಡನುವೆ ಸಂತೆ ಕಟ್ಟದ ಮನ್ನ ಬತ್ತನುವೆ ಅಪ್ಪೆ ಕಡಿಗೇಶ್ವರಿಗೆ ಅವಳು ಗುಡಿಗೋಪು ರಜ ಆಯಗಲ ಸಾಲಮೆಂಡಿಗೆ ಬಟ್ಟು ಪಡಂದು ಸಂತೆ ಕಟ್ಟದ ಮನ್ನಡು ಸಂತೆ ಕಟ್ಟದ ಪಪ್ಪು ಸ್ವಾಮಿ ಅನ್ಪನುವೆ ಸಂತೆ ಕಟ್ಟ ಕೋಡಿ ಕಂಡಾಲ ನೆಲಸಾಲಿದ ಗೆಜ್ಜನಂದನ ಪದ ಭೂಪಿಚ್ಚಲ ಪಟ್ಟಾರಿ ಬ್ರಹ್ಮರಿಗೆ ದಕ್ಷಿಣವಾದ ಗಂಧರವಡೆ ವಿಧಿವಿಧಾನ ತೀರ್ಮಾನ ಮಲ್ಪಾದು ಕಾರಮೆಲ್ಲ ರಕ್ಕಸಗಳು ರಕ್ಕಸ ಕೋಟಿ ವೈದ್ಯನ ಧರ್ಮ ತೀರ್ಮಾನ ದಾಣ ಮಲ್ಪಾದು ಉರುಗುದಾತಿ ಮಾರಿಗುತ್ತೆ ನಮ್ಮಿನಗೆಲ್ಲ ವೈದ್ಯನಾಥ ಮಂತ್ರ ತೀರ್ಮಾನ ಮಲ್ಪಾದು ಸಾವಿರಾಜಿ ಕಲಮಂಜೋಡು ಮೇಲೆ ಚಿತ್ತನ ಕಾಲಡು ಹೊಡೆಯಮಾಲಿಂಗೇಶ್ವರ ದೇವರ ಮಹಾಗಣಪತಿ ದೇವರ ಧರ್ಮ ತೀರ್ಮಾನ ಮುದಿ 1 ಲಕ್ಷ ನಾಡದ ಒಪ್ಪಿಗೆ ಬರ್ತೊಂದು ಖಡ್ಗೇಶ್ವರನ ಮಂತ್ರವನ್ನು ಮಲ್ಪಾದು ವರಿಕುಮಾರಿ ಎಲ್ವೆದ್ದಿರಿ ಬ್ರಹ್ಮಲಿಂಗೇಶ್ವರ ದೇವರ ಧರ್ಮ ಪಣೆ ಬರ್ತೊಂದು ಮುಚ್ಚಿದಾದಿ ಮುಚ್ಚದ ಬಾಕಿಲಿ ಜೋಡ್ ಕರ್ಮಾರ್ಧ ಪಂಚವಣ್ಣದ ಮಣ್ಣಡು ಕೊನೆಯುವುದು ಚಿತ್ತನ ಧರ್ಮ ದೈವಯಾನ ಅಂಚಿತ್ತಿನ ಮಾಯನು ತೂಯಿನ ಜಾಗಡ ಬತ್ತಿನ ಕಲಾಟ ಲೆತ್ತಿನಗಳಿಗೆ ಮಾಯ ಉಂಟು ಬತ್ತಿನ ಬತ್ತು ಸಮಸ್ತ ಸಮಪಾಠ ಸಂಖ್ಯೆಲ್ಲ ಲೆಪ್ಪುಗುಳ್ಳರೆ ರಾಜ ಓ ಒಂದು ಬೈಲಿನ ಬರ್ತೇನೆ ಪರಂಗ ಬೈಲಿನ ಬರ್ತೇನೆ ಜಾಸ್ತಿ ಮೈಗಾರ ಅದು ಬೇಗ ನಿನ್ನ ಲೆಪ್ಪು ನಿನ್ನ ಕಾಯ್ದ ಗಂಧ ಬರ್ತೇನೆ ಪ್ರಯೋಗ ಲೆಪ್ಪು ನಡೆಕಲಿಲ್ಲ ರಾಶಿ ಮಕ್ಕಳು ಗಂಧ ಪ್ರಾರ್ಥನೆ ರಾಶಿ ಮಕ್ಕಳತ್ತೆ ಬಾರ್ಪುರಪತಿ ಮಂಗಳೂರು ಬಾರ್ಪುರ ನಾಲ್ವರು ಕರ್ನಾಟಕ ದೈವದ ಪಾಠನಗರ ಮಧುಮನ ಮತ್ತೆ ಸನಗಲ ಅಷ್ಟ ತಾಲೂಕೈಪನ್ನ ಸದ್ಭಕ್ತರು ಸರ್ಕಾರಿ ಮೇಲೆ ಮುತ್ರ ಸನ್ನಿಧಾನ ನೋಡಿಕೊಂಡ ಹಾಗೆ ಶೇರಿಗರಾಯ್ ಬಂದಲೇ ಕಾಲಬಹುದು ವರ್ಷ ಕಾಲ ಕಡೆಗಟ್ಟಿಯರಿಗೆ
ಅಕ್ಕದಿಕಾದ ನಡವಡೆ ಮಾಲಿಂಗೇಶ್ವರ ದೇವರಿಗೆ ತರಬೇತಿ ಅಧಿಕಾರವನ್ನು ತುಂಬುದಿ ಒಂದು ರಾಜ್ಯದ ಕಲಕು ಮಾಯ ಜಡೆಯರೊಂದು ಬಂದಿ ಚಿತ್ರಿತ ಸಂದರ್ಭ ಇಂಚ ರಾಜ್ಯದ ಕಲಕು ನೂಲುಪಾಲು ಬ್ರಹ್ಮತ್ವ ಜೈನ ಮಠಸ್ಥಾನ ಜಾಗಿ ಜಾಗಿ ಮಠಸ್ಥಾನ ಅರೂರು ಬರವರು ಲೆಪ್ಪುಳಿಯರೆ ರಾಶಿ ತೀರ್ಮಾನನೆ ವರ್ಷ ಮಕ್ಕಳೇ ನೂಲುಪಾಲು ಬ್ರಹ್ಮತ್ವ ಒರಿಯಕತ್ತು ಸಜ್ಜಿದಾರಡು ಕೊಂಡಾಡಿಯೇ ಜೈನ ಮಠಸ್ಥಾನ ಒರಿಯಕತ್ತು ಸರ್ವರೆಲ್ಲಲೆತ್ತು ಮೂರ್ತ ಮಕ್ಕಂಡೆ ಎಂಚಾಗಿ ಜಾಗಿ ಮಠಸ್ಥಾನದ ಪಾಲು ರಾಜ್ಯಾಳುಕದ ಕುಟುಂಬ ಒಕ್ಕೆತ್ತಿ ಬಾರಗೆರೆ ವಿದ್ಯೆ ಮುಖ್ಯ ಇರುವಂತಹ ಕಟ್ಟಧಿಕಾರವಲ್ಲ ಜಾಗಿ ಜಾಗಿ ಮಠಸ್ಥಾನದ ಪಾಲು ನಂಕೆಯಲ್ಲ ಈ ಬೊಟ್ಟು ಲೆಪ್ಪುಗಳಿರೆ ರಾಜ ತೀರ್ಮಾನನೆ ರಾಶತ್ತೆ ಜಾಗೆಡೆ ಗುತ್ತು ಮಾಗಿನಡಿ ಬರಿಕೆ ನಾಲು ಬರಡಿ ಗುತ್ತದ ಬಾಮದ ಸಂಸಾರ ರಾಜ್ಯದ ಕರು ಬರಿಯಾದತ್ತನ್ನ ಒರಿಯಕತ್ತು ಸರ್ವರೆಲ್ಲ ಕೊಂಡಾಡಿಯೇ ಇನ ಇತ್ತಿನ ಚಿತ್ತಿನ ಮಮಲ್ಲ ಕಾರಣಿಕದ ಈ ಒಂಜಿ ಬಸ್ತಿ ಪಡಪು ಮಾತ್ರತ್ತು ಇಡೀ ರಾಮೇಶ್ವರ ಗಡಿ ಹಿಡಿದು ನೀಲೇಶ್ವರ ಗಡಿ, ನೀಲೇಶ್ವರ ಗಡಿ ಹಿಡಿದ ಅಂಕೋಲ ಗಡಿ, ಮುಡೈಗಟ್ಟ ಪಡ್ಡಾಯಿ ಕಡಲು, ಆ ತುಳುವಪ್ಪೆನ ಉಡಲು, ಆ ಉಡಲಡು ನಮ್ಮ ಈ ನೆಲಟ್ಟು ನಮ್ಮನ್ನು ತಾಂಕಂಡ ತಮ್ಮಲೆ ಅದು ಪೆದ್ದಂಡ ಅಪ್ಪೆ ಅದು ಕಾಪುದೀದು ಕಾತೊಂದು ಬರಡು ಪಂಡದು ಸತ್ಯ ಚಿತ್ತುಳಿನ ಆರಾಧನೆ ಮಲ್ತೊಂದು ಬೈದ ಆ ಸತ್ಯ ಚಿತ್ತುಳ್ನ ಕೊಡಿಯಡಿ ಎಂಚ ಇಪ್ಪೊಡು ಕೆಂಡ ಬಸ್ತಿ ಪಡ್ಪುದೋ ಮಾಮಲ್ಲ ಕಾರಣಿಕದ ಊರುಗುದಾತೆ ಮಾರಿಗುದೂತೆ ನಂಬಿನ ಆಕ್ಲೆಗ ವೈದ್ಯನಾಥೆ ಆಯಿನ ಚಿತ್ತಿನ ಕರ್ಣಿಕದ ಕೋರ್ದಬ್ಬು ಸಾನ್ನಿಧ್ಯ ಎಂಚ ಉಂಡು ಅಂಚ ಇಪ್ಪೊಡು ಪಣಪನಂಚೆತ್ತಿನ ಮಲ್ಲ ಆದರ್ಶನು ತನ್ನ ಸಕಲ ಸದ್ಭಕ್ತರಿಗೆ ಅನುಗ್ರಹ ಕೊರೊಂದು ಇನಿಕಲ ಕಾರಣಿಕನು ನೆಗತು ತೊಚ್ಪ ಒಂದು ಈ ನೆಲಟ್ಟು ಮೆರೆಪನಂಚೆತ್ತಿನ ಕಾರಣಿಕದ ಕೋರ್ದಬ್ಬು ಪರಿವಾರ ಸತ್ಯೊಳಗೆ ನಮ್ಮ ನೀಟಪ್ಪ ಅಡ್ಡಬುರುಗ ಗ್ರಾಮ ದೇವರಿಗೆ ಗ್ರಾಮ ದೈವಳಿಗೆ ಈ ಕ್ಷೇತ್ರದ ಪರಿವಾರದ ಮಾತ ಶಕ್ತಿಲೆಗೆ ನಮ್ಮ ನೀಟಪ್ಪ ಅಡ್ಡಬುರುಗ ಮತ್ತರ್ಮೆಡೆ ನಮ್ಮ ಗೌರವಾನ್ವಿತ ಪೆರಿಯಾರ ಶಾಸಕರು ವಾಲಗಾತಿರು
ನಮ್ಮ ಗುರ್ಕರ್ಮೆ ವಯಸ್ಸೊನ್ನಂಚಿತ್ತಿನ ನೂಲುಪಾಡ್ನಾರಿ ವಾಲಗಾತೇರಿ ಮತ್ತರ್ಮಿಡು ವಾಲಗಾಯನಂಚಿತ್ತನ ಮಾತ ಗಣ್ಯರಿಗಲ ಸೇರ್ದಿನಂಚಿತ್ತನ ಮಾತ ಜನಮಾನಿ ಬಂಧುಳೆಗಲ ನಿಖಿಲ್ನ ಮೋಕೆದ ತುಳುವ ಬಳ್ಳಿ ದಯಾನಂದ ಕತ್ತಲ್ ಸರ್ ಯಾನ ಮಲ್ಲ ತೋಳೊಯ್ತದು ಸೊಲ್ಮೆ ಸಂದೇತ ಮಂಟೊಂದುಳ್ಳ ಇನಿತ ದಿನ ಬರೀ ವಿಶೇಷವಾದ ಅಕ್ಷರ ಬರವುಗು ವಿದ್ಯಾದಾನ ತೆರಿವುನ ಬಡವುಗು ಜ್ಞಾನದಾನ ಬಡವುದ ಉಡಲ್ಗೆ ಅನ್ನದಾನ ಜನ್ಮದ ಸದ್ಗತಿಗೆ ಸತ್ಯುಳ್ಳ ಸನ್ನಿಧಾನ ಒಂಜಿ ಮರ್ಗಿಲ್ಡು ಅನ್ನದಾನಗೂ ವಿಶೇಷವಾಯಿನ ಚಿತ್ತನ ಪಲ್ಲ ಪೂಜೆ ನಡತಂಡು ಕೋರ್ದಬ್ಬುನ ಆ ಮೂಲ ಸಾನ್ನಿಧ್ಯಗೂ ಪೋನಗ ಎಂಕುರ ಮೈ ರೋಮಾಂಚನ ದಯಂದು ಕೇಂಡ ನಮ್ಮ ಪಡುಬಿದ್ರೆಡು ದಕ್ಕೆ ಬಲಿ ಆಪುನಂಚಿತ್ತನ ಜಾಗೆ ತೂತೆ ರಡ್ಡನೆ ಜಾಗೆ ಅಂಚಿತ್ತಿನ ತೋಜಿ ತೂದಿತ್ತಂಡೆ ಯಾನ ಈನಡಿಟ್ಟು ಭಾರಿ ಅದ್ಭುತ ಒಂಜಿ ಪ್ರಕೃತಿ ರಮಣೀಯವಾಯಿನಂಚಿತ್ತನ ತಾನ ಒಂಜಿ ಮರಮಟ್ಟಾದಿಪ್ಪು ಅವಲಿಪ್ಪುನಂಚಿತ್ತನ ನೆಲಟ್ಟು ಉಂತುನಗ ಒಂಜಿ ಅದ್ವಿತೀಯವಾಯಿನಂಚಿತ್ತನ ಶಕ್ತಿ ಸಂಚಯನ ಆಪುನು ಆ ನೆಲಟ್ಟು ಉಂತಿ ಬೆಟ್ಟಿಗೆ ಶಕ್ತಿ ಸಂಚಯನ ಆಪುನು ನಮ್ಮ ಕಾರ್ದಡಿಗೆ ಸಂಪು ನೆತ್ತಿಗೆ ಸಂಪು ಅಂಚಿತ್ತಿನ ಆ ಸಾನ್ನಿಧ್ಯೋಡು ಕಾರ್ನಿಕ್ಕಿಪ್ಪಂದೆ ಬೊಕವೋಲಿಪ್ಪುನು ಅಂಚಿತ್ತಿನ ನೆಲಟ್ಟು ಇನಿತ ದಿನ ಒವೆನ ಮಲ್ಪೊಡು ಎಂಚ ಮಲ್ಪೊಡು ಏತು ಮಲ್ಪೊಡು ಏರು ಮಲ್ಪೊಡು ಇಂದಿನ ಬಾರಿ ಅಳತು ತೂಕುದು ಮಲ್ತಿನಂಚಿತ್ತನ ಕೂಟ ನಮ್ಮ ಶೇಖರ ಯಜಮಾಡಿ ಮೇರ್ನ ಮುತಾಲಿಕೆದ ಈ ಒಂಜಿ ಕ್ಷೇತ್ರದ ಮಾತ ಆಡಳಿತ ಒಂಜಿ ಪರಿಚಾರಕ ಅವರಿಗೆ ಅಂಚನೆಂಕಲ್ನತ ಗುರುಕಾರ್ಯರಾಯನ ಚಿತ್ತನ ಭಟ್ರನ ಒಂಜಿ ಸಂಕಲ್ಪ ಎಂಕ ಭಾರಿ ಮೆಚ್ಚಿಗೆ ದಾಯಂದು ಕೇಂಡ ನಮ್ಮ ದೈವ ದೇವರಿಗೆ ಬೋಡಾಯಿನ ಆಡಂಬರತ್ತು ದೈವ ದೇವರಿಗೆ ಪಣವು ಪದ್ದೆಯಿ ಬದುಕು ಭಾಗ್ಯ ಬೊಳ್ಳಿ ಬಂಗಾರೆ ಉದತ್ತು ದೈವ ದೇವರಿಗೆ ಬೋಡಾಯಿನಿ ಓವು ಬಂಗಾರದಲ ಕಂತಿನ ಮನಸ್ಸದ ನಿಷ್ಕಲ್ಮಶವಾಯಿನ ಚಿತ್ತನ ಭಕ್ತಿ ಯನ ಏಪಲ ಎನ್ನ ಪಾತೆರುಡು ಸಾಧಾರಣ ಕೆಲವು ವರ್ಷ ಪಿರಾಕಡೊಂಜಿ ಬಂತಿನ ಪಾತೆರೆ ಉಂಡ್ಯ ದುಂಬುದ ಕಾಲುಡು ನಮ್ಮ ದೈವಳಿಗೆ ಅಡ್ಕದ ಪಾಲೆ ತೋಟದ ಪೂ ಅಂಚನೆ ನಂಗೆ ಅಲವುದ ಕರ್ಸಲೆ ಕೂಚಿದ ನೀರು ಈ ತಟ್ಟು ನಮ್ಮ ಸತ್ಯುಳು ನವನ ಬಂಗಾರದ ಲೆಕ್ಕ ಕಾತೊಂದಿತ್ತೇರು ನರಮಾನ್ಯನ ಮನಸ್ಸು ಬಂಗಾರ ಇತ್ತಂಡು ದೈವಳಿಗೆ ಪಾಲೆದ ಮುಗ ಇತ್ತಂಡು ಇತ್ತೆ ನರಮಾನ್ಯನ ಮನಸ್ಸು ಪಾಲೆದವಾತಂಡು ದೈವಳಿಗೆ ಬಳ್ಳಿ ಬಂಗಾರದ ಮುಗ ಮೂರ್ತಿಲಾತಂಡು ಆ ಪರಿಸ್ಥಿತಿ ನಿರ್ಮಾಣ ಆತನ ಭಾರಿ ಪೊರ್ಲುಡು ಶೇಖರ ಯಜಮಾಡಿ ಪ್ರಾಸ್ತಾವಿಕದ ಪಾತೆರ್ನಗ ಬಂಡೇರು ದೈವದ ಕೊಡಿಯಡಿಟ ರಾಜಕೀಯ ದೈವದ ಕೊಡಿಯಡಿಟ ಜಾತಿ ಮತ ಭೇದ ದೈವದ ಕೊಡಿಯಡಿಟ ಸಂಘರ್ಷ ಒಂದು ಪೂರ ಇಪ್ಪರೆ ಬಲ್ಲಿ ನಿಜವಾದ ಖಂಡಿತ ಸತ್ಯ ದಾಯೆ ನಮ್ಮ ಆರಾಧನೆ ಮಲ್ಪುನಿ ಏರೇನು ಗೊತ್ತುಂಡೆ ಎಂಚಿನ ನಿರಾಕಾರ ನಿರ್ಗುಣಸ್ಯ ಬ್ರಹ್ಮ ಅಂದ ಪಣಪನ ಆಕಾರ ಸ್ವರೂಪದ ಅಂತಿನ ಶಕ್ತಿ ಆರಾಧನೆ ಇತ್ತು ನಾವು ದೈವಾರಾಧನೆ ಅಳತೆಗೆ ಎಕ್ಕಂದಿನ ಎಣಿಕೆಗೆ ತಿಕ್ಕಂದಿನ ಅಗ್ಗಿಡ ಕರಂಚಂದಿನ ದೊಂಬುಡು ಉಣುಂಗಂದಿನ ನೀರಿಡ ಬೊದುಳಂದಿನ ಗಾಳಿಗೆ ರಾವಂದಿನ ಆಜಂದಿನ ಮಾಜಂದಿನ ತೋಜಂದಿನ ಹೆಚ್ಚಿನ ಕಾರ್ಣಿಕದ ಶಕ್ತಿಯುಂಡ ಆ ಸತ್ಯ ನಮ್ಮ ಆರಾಧನೆ ನಮ್ಮ ಪಂಪನಿ ಸತ್ಯೋಳು ನಮ್ಮ ಭೂತೋಳು ಒಂದು ಬಂಡ್ರೆ ನಮ್ಮ ನಂಬಿನ ಸತ್ಯ ನಮ್ಮ ಸತ್ಯ ಕಾಪುಂಡು ಸತ್ಯ ನಡಪಾವುಡು ಸತ್ಯ ಮೆರೆಪಾವುಡು ಸತ್ಯ ತೂಯಿಲೆ ಕಾಪು ನಮ್ಮ ಸತ್ಯನ ಆರಾಧನೆ ಮಲ್ತೊಂದು ಬತ್ತೆನ ಕುಲು ಈ ನೆಲೆಟ್ಟು ಅಂಚಿತ್ತಿನ ಸತ್ಯೋಡು ಏರು ನಡತೀರು ಅಕುಲು ದೈವತ್ತೋಗಿ ಏರ್ದೆ ನಾವು ದೈವತ್ತೋಗಿ ಏರ್ದ ಇವಕ್ಕ ಅಕ್ಲೆಗೆ ಆಕಾರ ಸ್ವರೂಪ ಇಜ್ಜಿ ಅವಿನ ಬೊಕ್ಕ ನಮ್ಮ ಬೆತೆ ಬೆತೆ ರೀತಿಯ ಕನತ ಆರಾಧನೆ ಮಲ್ಪ ಅಂಚಿತ್ತಿನ ಆ ಸತ್ಯೋಳು ನಮ್ಮನ ತಾಂಕಂಡ ತಮ್ಮಲೆ ಅದು ಪೆತ್ತಂಡ ಅಪ್ಪೆ ಅದು ಮೋವದ ಜಕ್ಕೆಳ್ಳುಕೊಳ್ಳಾದು ಅಮೂರ್ತದ ಸಿರಿಮೆರೆ ಕೊರತು ಕಾತೊಂದು ಬರ್ಪೇನು ಬಂದುಳೆ ಇನಿತ ದಿನ ನಮ್ಮ ಎಣ್ಣೆ ನೋಡು ತುಲೆ ಶಿಲಾಮಯವಾಯಿನಂಚಿತ್ತಿನ ಒಂಜಿ ಮತ್ತರ್ಮೆ ಮಲ್ತೇರು ಅವು ಪ್ರಕೃತಿಯೇ ಆ ಪ್ರಕೃತಿನ ನಮ್ಮ ಸುಕೃತಿಯಿಂದ ಹೊರಟು ಬಂಡ ಬಾರಿ ಪೊರ್ಲು ಒಂಜಿ ಶಿಲ್ಪಶಾಸ್ತ್ರದ ಅನುಗುಣವಾದ ಜನಕಲ್ಲ ಕಣ್ಣು ಮೆಚ್ಚೋಡು ಜನಕಲ್ಲ ಉಡಲಗೆಂದೋಡು ಅಕಲಿಗೆ ರಮಣೀಯವಾವಡು ಆಂಡ ವಾಕಾರಣಗಳ ಕಟ್ಟೆದಪ್ಪೆರವಲ್ಲಿ ಎಂಚ ಮತ್ತರ್ಮೆ ಮಲ್ತಿರ್ತಲೆ ಆ ಮತ್ತರ್ಮೆಗೆ ಎಂಚಿನ ಸೊತ್ತುಂಡ ಐಕ ಏರಾಯಿನಂಚೆತ್ತನ ಚಪ್ಪರ ದುಂಪ ಅವು ಮಡಲ್ಡೆ ಆತನೆ ಅವು ಮಡಲ್ದನೆ ದುಂಪ ವಾಕಾರಣಗಳ ಐಕಲ ಮಲ್ಪೊಲಿತ್ತನ ಮಕ್ಕಳ ಬೋಡ್ಡ ಶಿಲಾಮಯವಾಯಿನ ಚಪ್ಪರ ದುಂಪನೆ ಮಲ್ಪೊಲಿ ದಲ ತಾಕತ್ತಿಜ್ಜಿಂದತ್ತು ಬೊಡ್ಡ ಬಂಗಾರದನೆ ಚಪ್ಪರ ದುಂಪ ಮಲ್ಪನ ತಾಕತ್ತು ಈ ಪ್ರದೇಶದ ಭಕ್ತಿಯರಡುಂಡು ಕೋರ್ದಬ್ಬನ ಭಕ್ತಿಯರಡು ಉಂಡು ಅವು ದಾಂತೆ ಪೋತುಜಿ ಆಂಡ ದೈವಗ ಬೋಡ ಆಯ್ನದಾದ ಪರಂಪರೆ
ನಿಜವಾಗಿ ನಂಚಿತ್ತಿನ ಪರಂಪರೆ ನಂಗೆ ಕೊಡಿಯಡಿ ತೋಜಿದ ಬರ್ಪುನು ಈಗ ಬಾರಿ ಮೆಚ್ಚಿಗಾಯಿನಿ ದೈವ ಓಲಿಪ್ಪುನೊಂದು ಕೇಂಡ ಭಕ್ತಿರ್ನ ಉಡಲಿಡು ಇನಿ ಯಾನ ಕಡೆ ಬನ್ನಗ ಒಂಜೊಂಜಿ ಕೋರ್ದಬ್ಬುನ ದಾತಾರಿರು ಪಂಡ ಕುಟುಂಬ ವರ್ಗದ ಕುಲು ಪಂಡ ಆ ಸಮುದಾಯದ ಕುಲು ಏತ ನಿಷ್ಕಲ್ಮಶಬಾಯಿನ ಚಿತ್ತನ ಮನಸ್ಸಿಡು ಬೆನ್ಪೆರಂದು ಕೇಂಡ ಒಂಜಿ ಕಜಾವೂರ್ನ ಬೆಜ್ಜುವೇರು ಆ ರೆಂಡು ಕಂಬ ತೂಲೆಗೆ ಐಕ ಕಟದಿನ ಚಿತ್ತನ ಆ ಕುಕ್ಕು ತಪ್ಪದ ತೋರಣ ಅಯ್ನ ತೂನಗ ಈ ರಿಮೇನ ಹಾಪುಂಡು ಒಂಜಿ ನೂಲು ದಾತ ರೆಡ್ಡು ಕಂಬಗ ವ್ಯತ್ಯಾಸ ತಿಕ್ಕಂ ಆತು ಶ್ರದ್ಧೆ ಆಯ್ತು ನಮ್ಮ ಶಿಲ್ಪಿಲಿಲ್ಲ ಅವ್ರು ಕೋಲು ಬತ್ತಲ್ಲ ಹತ್ತರಿಂದಲ್ಲ ಅಲಕಂದ ಕೋಲು ಬಲಕಂದ ಬಲ್ಲು ಕೊಂಡೆ ಉಲಿ ಮಂಡ್ಯ ಬಾಜಿ ಮತ್ತೊಂದು ವಾಹಿತ್ಯದ ಲೆಕ್ಕ ತುಯರ್ನಂಡ ವ್ಯತ್ಯಾಸ ಇಪ್ಪಂದು ದಾಯ್ಕೆಂಡ ಆತ ಶ್ರದ್ಧೆ ಹಾಕಲ್ಲ ಐಕ್ ಓಡೆ ಬೊಂಡ ಕಟ್ಟೋಡು ಓಡೆ ಕೈಲು ಕಟ್ಟೋಡು ಅವನ ಎಂಚದ್ದು ಇಡ್ಡೋನಡು ಅಂಗನಗು ಆ ರೀತಿ ನೀರು ಪಾಡೋಡು ಅವನ ಎಂಚ ಸಂಪಾದ ದಿಡ್ಡೋನಡು ಆತ ಮಾತ್ರ ತಂದೆ ಒಂಜಿಗಳಿಗೆ ಕಾಂಟ್ರಾಕ್ಟ್ ಗೊಂಡ ರಪಕ್ಕ ಬತ್ತದ ಶೀಟ್ ಏತ್ಲ ಬಾಡ್ನ ಕುಲುಲ್ಲೆ ತೊಂಪದಡಿಟೆ ಕುಲ್ದು ನಮ್ಮ ದೇವರನ್ನ ಸೇವೆ ತಗೋಡು ಬರ್ಸದ ಮುಗಲು ಊರು ಆಂಡ ಕಂಬೆರ್ಲು ಕೋರ್ದಬ್ಬುನ ಕಾರಣಿಕೆತ್ತಂಡ ಅತ್ತಂಡ ಈ ನೆರಟ್ಟು ಬೇರೆ ಬೇರೆ ಕೋರ್ದಬ್ಬುನ ಕಾರಣಿಕೆತ್ತಂಡ ಖಂಡಿತವಾದ್ಲ ಆ ರೀತಿದ ನೂಲು ದಾತ ನುಗುತ್ತೆ ಬಾರದಾದ ಕೋರದಂತ ಸತ್ಯೊಳಕಲ್ನ ಸೇವೆ ತನ್ನ ನಂಬಿಕೆ ಆತ ಪೊರ್ಲುದ ಒಂಜಿ ಚಪ್ಪರ ದೊಂಪ ಈಗ ಬಾರಿ ಖುಷಿ ಅಂಡ್ ಅವಳು ಆತ ಮಾತ್ರ ತಂದೆ ಯಾನ ಭಾರಿ ಸೂಕ್ಷ್ಮವಾದ ಅವಲೋಕನ ಮಲ್ಪನು ಅವಳು ದೈವಳಿಗೆ ಸೇವೆ ಕೊರ್ಪನಂಚಿತ್ತನ ಧೂಪದ ಬಟ್ಟಲು ಪತ್ತುನಾರು ಒಂಜಿ ಸಕ್ರ ಶಬ್ದ ಮನ್ ಪೂಜೆರು ಆತ ಶಿಸ್ತು ಧೂಪದ ಬಟ್ಟಲು ಬತ್ತದು ಆ ದೈವನು ಆ ಆರಾಧನೆ ಮಲ್ಪನ ಉಪಾಸನೆ ಮಲ್ಪನ ರೀತಿ ದೈವಡ ಪ್ರಾರ್ಥನೆ ಮಲ್ಪನ ರೀತಿ ಎಂಚಿನ ಆಗಿಲ್ಲ ರೋಮಾಂಚನ ಅವಡು ಆರು ಪಾತೆರ್ನಾಗ ಐಕೋರಿ ಹಸ್ತಮುದ್ರೆ ಕೊರ್ಪನವು ಅಂಚ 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 ಅಂದ್ ಬಣಪನವು ಒಂದು ಭಾವುಕತೆನ ನಂಗೆ ಬುಡಪಾದು ಕೊರ್ಪುಂಡು ಒಂದಿನ ದಾಯೆ ಪನೊಂದುರ್ಲೆಕ್ಕೆ ಎನ್ನಗ ಇನಿ ಕೋಡೆ ನಮ್ಮ ಒಂಜಿ ದೈವಾರಾಧನೆ ಕಲ ಅಜತತ್ತೊಂದುದುಂಡು ಯಾನ ತೂಪುನೆ ಅಂಚಿತ್ತಿನ ನೆಲಟ್ಟು ಇನಿ ದೈವದ ಪ್ರಾರ್ಥನೆ ಬನ್ನಾಗ ಗಂಟೆಗಟ್ಲೆ ಬತ್ತಿನ ದೈವ ಬಿರಬೋಪುನವರೆ ಮುಟ್ಟೋ ಉಂತಿನ ಕಲೆಗೆ ಬೆಕ್ಕಸುನವರೆ ಮುಟ್ಟೋ ನಮ್ಮ ತೂಪ ಆಹಾ ಅಂಚತ್ತು ಈ ಒಂಜಿ ಬಸ್ತಿ ಪಡ್ಪುದ ಮಾಮಲ್ಲ ಕೋರ್ದಬ್ಬು ಬಕ್ಕ ಪರಿವಾರ ದೈವಳ್ನ ಸಾನ್ನಿಧ್ಯೋಡು ಎಂಚಿನ ಪ್ರಾಕಟ್ಟನ್ ಎಂಚಿನ ಬಣ್ಪನ ಐಕ್ ಎಡ್ಮೆದ 7 ಭಾಗದಾತು ಚುತ್ತಿದ ಅಂತ ನಲ್ಕ ಅವೇನ ಭಾರಿ ಪೊರ್ಲು ಸಂಪನ್ನ ಮಲ್ತಿನ ಚಿತ್ತಿನ ಮುಲ್ತ ಸಮಿತಿದ ಅತ್ತಂಡ ಮಾತ ಈ ಕೂಟದ ಕಲೆಗೆ ಯಾನಿಡಿ ಸಮಸ್ತ ತುಳುವೇರ್ನ ಪರವಾದ ನಿಖಿಲೆಗೆ ಮಲ್ಲ ಸೋಲ್ಮೇಲೆನ ಸಂದೈತ ಮಾಡ್ಕೊಂಡು
14 ಧರ್ಮತ್ತಿನ ಮಣ್ಣು ಪುಣ್ಯಭೂಮಿ ಪಂಚವಣ್ಣದ ಪವಿತ್ರವನ ಜಾಗೆಂದು ಮೂಜಿ ಮಾರ್ಗ ಮುಚ್ಚದ ಬಾಗಿಲು ಜೋಡು ಕರ್ಮಾರು ಪವಿತ್ರವನ ಜಾಗಡಿನಿ ದೈವರಾಜಗೆ ಸಿರಿ ಸಿಂಗರದನೆ ಮಹೋತ್ಸವ ದೈವರಾಜ ಕೋರ್ತಬ್ಬು ಮೊರವಾರ ಬತ್ತೊಂಡೆ ಏರಿನವನು ಏರೊಂಡೆ ಪಾರವನನ್ನು ಪಾರೊಂಡೆ ಸಾದಿಡೆ ಸಾದಗ ಬೀದಿಡೆ ಬಿದನ ಮಂತದು ಇರಿಂಚಿ ಕೊಂತಳು ದಂಪುಡು ಊಟಾಯಿ ಮತ್ತೆರ್ಮೆಡೆ ఆయన బాలు బండవని కెర్పొండి ఇరువారుడు గగ్గరి చిడవండి ముత్తార్ముడు అగ్ని కొర్పిన సందర్భ స్వామి దైవరాజ కొరదబ్బು ರಾಮುಡು ಮಲ್ಲ ಮಹಲಿಂಗೇಶ್ವರ ದೇವರ ತುಂಬುದಿ ಒಂದು ಉರಿ ಕುಮಾರ ಇರುವಿಸಿಗೆ ಪಾದನ ಬತ್ತೊಂದು ಲಕ್ಷ್ಮೀನಾರಾಯಣ ದೇವರನ್ನ ಪಾದನ ಬತ್ತೊಂದು ಅಪ್ಪೆ ಖಡ್ಗೇಶ್ವರಿ ವಂದನೆ ಮಂತೊಂದು ಪಲ್ಲಿದ ಪಡಪದ ಮಹಾಮಾಯಿನ ವಂದನೆ ಮತ್ತೊಂದು ಸಾವಿರ ಕಂಬೆರಡು ತುಂಬುದಿ ಒಂದು ದೈವರಾಜ ಕೊರದಬ್ಬು ತಿಂಬುದಿ ಒಂದು ದೈವರಾಜ ಕೊರದಬ್ಬೈನ ಕಚ್ಚೂರ ಕಟ್ಟು ಪುರಮೂಲ ಅಪ್ಪೆ ಕಚ್ಚೂರ ಮಾಲ್ದಿನ ಪುಣ್ಯದ ಗರ್ಭಡು ಅಂಗಾರ ಬಾರಸಿಂಗಂದ ರಾಶಿ ಕರಿಯಲ್ಲ ಅಮಾಸೆ ಬಳ್ಯ ಪೂವೆ ಪುಣ್ಯಮೆಗಿ ಜನಬತ್ತನ ಬಬ್ಬು ಸ್ವಾಮಿ ಕೋಡಿಕೊಂಡಾಲ ಕೊಡಂಗ ಮನ್ನರ ಜಿರಟು ಜೋಗದ ಬಾಲೆ ಅದು ಸಿರಿಗೆಂಡ ಅಪ್ಪೆನ ಪೊಟ್ಟು ಮಿರಟು ಪೇರು ಬರ್ದು ಎಲ್ಲಿಬೋದು ಮಲ್ಲ ಅದು ಕೈದು ಕೋರಿನ ಜೀವ ಮಂತಿನಿಗೆ ಕೋರ್ತಪ್ಪು ಪಂಪಿನ ಪುದರ ಪಡೆ ಒಂದು ಹರಿಬ್ರೆಂಬರ ಕಿರತ ನೀರಿನ ಮಾಯ ಮಂತದ್ದು ಮೊದಲದ ಬಂಜಿಡು ಕಂಜಿನೋಯ್ತದು ಯಕ್ಷದೇವನ ಶಾಪನುಗಳೇ ಒಂದು ಯಕ್ಷಿಣಿ ಮಂತ್ರ ಕೈಗೊರ್ದು ಮಂತ್ರವಾದಿ ಬಬ್ಬುಂದು ಮನ್ಪೊನುವೆ ಸಾರಮಾನ ದೈವಳೆಗೆ ಗಂಗೆ ತೀತ ಮಿಪ್ಪರ ಬೋಡಾದು ಕಾಲಭೈರವನು ಬೊಬ್ಬರಿನ ಕಾರ ಕಡ್ಪುವೆ ದೈವಳೆಗೆ ದೈವರಾಜ ಮನ್ಪನುವೆ ದೊಡ್ಡನ ಗುಡ್ಡ ಅಯ್ಯ ಕೂಡಿಸ್ತಲಟು ಏಳು ಮೇರನೆ ವರ್ಣ ಬಾರಸಾವೆ ಜುಮಾದಿಗಿ ಶಾಂತಿನ ಪನ್ಪನುವೆ ಗಾನಪ್ರಿಯ ಬಬ್ಬು ನಾದಪ್ರಿಯ ಬಬ್ಬು ಅನ್ಪನುವೆ ಕಂಚಿನಡ್ಕದ ಮಿಂಚಿನ ಮದ ಬತ್ತನುವೆ ಪಾತಾಳ ಲೋಕ ಪೋನುವೆ ಕಾಳಿಂಗ ಸರ್ಪಡ ಕಾಳಗಾಲ್ಪುವೆ ಭಕ್ತರ ಗತರ ಕಪ್ಪುದ ಕರೆಗೋದನ್ನು ಮಿತ್ತು ಮರ್ಪೆ ಮಿತ್ತು ಬನ್ನಗ ತನ್ನಿ ಮಾನಗನು ತಂಗಡಿಯಾದ ಸ್ವೀಕಾರ ಮಂದಿ ದೈವರಾಜೆ ಬೆದ್ರದ ಮುಂಡೆ ಬಪ್ಪೆ ಅಪ್ಪೆ ಅಮನೂರು ಅವ್ರ ರಥ ಸಂದರ್ಭ ಅಪ್ಪೆ ಅಮನೂರು ರಥನು ಇದಕ್ಕೆ ಒಬ್ಬವೇ ಉರುಗುದಾತೆ ಮಾರಿಗೆ ದೂತೆ ನಂಬಿನ ಗೆಲೆಗೆ ವೈದ್ಯನಾಥ ಮನ್ಪನ್ವಿ ಕಡಂಬಿಸ್ಥಾನ ಬುಗ್ಗುನುವೆ ಕಡಂಬಿಸ್ಥಾನಡು ಬುಳ್ಳು ಬೆಂಗರ ದೇವರಾಜೆ ಬಾರುಕೂರುಡು ಬಾಸುಕುಮಾರೆ ನೀಲೇಶ್ವರು ನೀಲಗಂಟೆ 14 ಅವತಾರ 24 ಪುದರು ಕಾಲಭೈರವೆ ವೀರಭದ್ರೆ ಕೆಂಚಿರಾಯೆ ಗಡಬರಾಯೆ ಮುನೀಶ್ವರೆ ಜಠರೆ ಮುತ್ತಪ್ಪೆ ಅಯ್ಯಪ್ಪೆ ಬಾರಗೇಶ್ವರೆ ವೈದ್ಯನಾಥೇಶ್ವರೆ ಬಬ್ಬು ಕೋರ್ದಬ್ಬು ದೈವರಾಜೆ ಯಕ್ಷಪಾಲೆ ಧರ್ಮಪಾಲೆ ಭೂತನಾಥೆ ಭಾರಿ ಬಬ್ಬು ಮಂತ್ರವಾದಿ ಬಬ್ಬು ಮಂಪಿನ ಪುದರ ದೇವರಾಜೆ ಒಂಜಿಕೈಟು ಶಾಂತಿ ಮಂಪಿನ ಬಾಲ ಬತ್ತಂದೆ ಬೊಕ್ಕೊಂಜಿಕೈಟು ವಿಷ್ಣುಚಕ್ರ ಬತ್ತೊಂದು 33 ಕೋಟಿ ದೇವಿ ಬರಿಕೊಟ್ಟೊಂದು ವಿಶ್ವಗುರೂಪತೋ ಜೈನ ಕಲಿ ಯುಗದ ಜೋಗದ ಬಾಲ ಜಗತ್ತ ಉದರಗೆ ಹನುಮಂತ ಭಜನೆಗೆ ದೈವದೋಳಿದ ದೈವರಾಜೆ ಕೊಡಂಕೂರು ಮಣ್ಣು ಕೊಡುವೆ ಕುಂಜಿ ಪೂಜಾದಿನ ಭಕ್ತಿಗೊಲುವೆ ಜಾಲುಡೆ ಶಿವಲಿಂಗಾನುವೆ ಕೊಡಂಕೂರು ಮಣ್ಣು ಬಿಡುನುವೆ ನೆಲ್ಲಿಕಟ್ಟದ ಮಣ್ಣು ಪೋನುವೆ ನೆಲ್ಲಿಕಟ್ಟದ ಬಬ್ಬು ಸ್ವಾಮಿ ಮನ್ಪನುವೆ ನೆಲ್ಲಿಕಟ್ಟ ಪುಂಡ ಬಬ್ಬು ಸ್ವಾಮಿ ಕಾಪು ಸಾವಿರ ಸಿಂಹ ಬತ್ತನುವೆ ಲಕ್ಷ್ಮೀ ಜನಾರ್ದನ ದೇವರಿಗೆ ಅಡ್ಡದ ಕಾಣಸಂದವೆ ಕಾಪು ಮಾರಿಯಮ್ಮಗೆ ಭೇಟಿ ಕೊರ್ಪೆ ಊರುಗುದಾತೆ ಮಾರಿಗೆ ದೂತೆ ನಂಬಿನ ಗೆಲೆಗಾಯ ವೈದ್ಯನಾಥಿ ಮನ್ಪನುವೆ ಕಾಪು ಸಾವಿರ ಸಿಂಹ ಬಿಡನುವೆ ಎಲ್ಲೂರ ಗುತ್ತು ಬತ್ತನುವೆ ಎಲ್ಲೂರು ಗುತ್ತಡು ಸನ್ಯಾಸಿ ಕಟ್ಟೆಡು ಸಾವಿರ ಸನ್ಯಾಸಿನಿ ಮಾಯ ಮಂತದ್ದು ಲೋಕೋಗ ಆಯ ವರಿ ಸನ್ಯಾಸಿ ಮನ್ಪೊಂದು ಸನ್ಯಾಸಿ ಕಟ್ಟೆಡೆ ಸನ್ಯಾಸಿ ಕಟ್ಟದ ಬಬ್ಬು ಸ್ವಾಮಿ ಮನ್ಪನುವೆ ಎಲ್ಲೂರು ಸನ್ಯಾಸಿ ಕಟ್ಟೆ ಬಿಡನುವೆ ಎರಮಾಳು ಅಳುವೆಗೊಡಿ ಬತ್ತನುವೆ ಅಳುವೆಣ್ಣೆ ನುಗ್ಗುತ್ತನುವೆ ಅಳುಕೊಡಿದ ಬಬ್ಬು ಸ್ವಾಮಿ ಮನ್ಪನುವೆ ಎರಮಾಳು ಅಳುವೆಕೊಡಿ ಬಿಡನುವೆ ಪಾದಿಬೆಟ್ಟು ಬತ್ತನುವೆ ಭದ್ರದ ಕೋರ್ತಬ್ಬು ಮನ್ಪನುವೆ ಪಾದಿಬೆಟ್ಟು ಬಿಡನುವೆ ಸಂತೆ ಕಟ್ಟದ ಮಣ್ಣು ಬಟ್ಟುವೆ ಅಪ್ಪೆ ಖಡ್ಗೇಶ್ವರಿ ಅವಲೇಪ ಗುಡಿಗೋಪುರಜ್ಜ ಆಯಗಲ ಸ್ನಾನ ಮಂಡೆಗೆ ಬರ್ಚಿ ಬಂದದ್ದು ಸಂತೆ ಕಟ್ಟದ ಮಣ್ಣು ಡಾಯೆ ಸಂತೆ ಕಟ್ಟದ ಬಬ್ಬು ಸ್ವಾಮಿ ಮನ್ಪನುವೆ ಪಡೆದ್ರ ಸಂತೆ ಕಟ್ಟ ಬಿಡ್ಪೆ ಪಜೆ ಮಾಡಿ ಕನ್ನಡ
ರಡ್ಡು ಮುಡಿ ಬಿಟ್ಟು ಬರ್ತೀರಿ. ಒಳ್ಳೆ ಕುರುವೇನು ಅರಪತ್ತೀರಿ, ಕಂಚಿನ ಕುರುವೇನು ಎಂಕು ಕುರಿಯಿರಿ. ಆ ಪೊಟ್ಟುಡು ಮಮ್ಮಾಯಿ ಪಂಡೇರು ಏರು ಬಬ್ಬು ಈ ದಕ್ಕಿನ ಬಿತ್ತುನು ಯಾನು ಕೊಟ್ಟಾದು ತೋಜವೆ, ಯಾನು ದಕ್ಕಿನ ಬಿತ್ತುನು ಕೊಟ್ಟೇವೆ ಅನ್ನು ಪಂಡೇರು. ಪ್ರಧಾನದು 6 ದಕ್ಕಿಯರು ಬಿತ್ತುನು ಅವೇನು ಯಾನು ಕೊಟ್ಟಾದು ತೋಜವೆ, ಯಾನು ದಕ್ಕಿನ ಬಿತ್ತು ಬಾದೆಗು ಹೆಸರಾದು ಕೊಡ್ಡೇವೆ. ಕೋರ್ರೆ ಕೋಟ್ಲ ಬಾಪು ಪದಂಗಲಿ ಸನ್ನಿ ಅರ್ಪಣ ಊರುಗು ಮುಲ್ಲ ಕಟ್ಟ ದೀಪಿನ ಕಾಲ. ಆ ಪೊರ್ತುಡು ಗೋರು ರೂಪನು ತಾಳೊಂದೆ, ಏರು ಬಪ್ಪು ಶಾಂತ ರೂಪನು ತಾಳಲ್ಲ, ಊರುನು ಅಲ್ಪ ನನ್ನ ಪಂಡೇರು. ಪೊರ್ತುಡು ಯಾನು ಶಾಂತ ರೂಪನು ತಾಳೊಂದೆ, ಆ ಪೊರ್ತುಡು ಎಂಟು ಮೊಮ್ಮೈ ಕೊಟ್ಟಿನ ಜಪಾಲ. ರಾಜ್ಯ ಮಾಗನ ಸಿರಿಸಿಂಗಾರದ ಸೇವೆ ಕೊಡ್ತಿಂತಿನ ಗೈಗೆಡು ಅಂತರಗಡು ಗವನದ ಜಾಗ ಕಾರ್ಯ ಕಬಲೆ ಚೆನ್ನಮಂಗಲೆ ಕೂಡಿಂತಿನ ಸಾಮರ್ಥ್ಯ ಜಪ್ಪಲ. ಆ ಪೊರ್ತುಡು ನಿನ್ನ ಕಾಲು ಗಲ್ಗೆದ ಮಟ್ಟಿಡು ಮಾಯದ ಬೇಡಿ ಕೊಡ್ತಾ ಕಟ್ಟದ ಗುಣ ಆನಿದ ಕಟ್ಟು ಇನಿಟ್ಟ ಗುಂಟು ಅದೇ ಅಪಗರ್ನಂದ ಇದ್ದೆ.
ಕಡಿಮೆ ಒಂಜಿ 200-300 ವರ್ಷದಿಂಚಿ ಈ ಕ್ಷೇತ್ರ ಬೆಳಗೊಂದು ಬತ್ತಂಡು. ಒಂದು ಪೆಜಮಾಡಿ ಬಸ್ತಿ ಪಡಪುದ ಮಣ್ಣು ಮಾಲಿಂಗೇಶ್ವರ ದೇವರಿಗೆ ಬಬ್ಬುನ ರಥೋತ್ಸವದಾನಿ ಭೇಟಿ ಕೊಡ್ದು ಅವಳು ಆಪಿನ ದೇವರಿಗೆ ಭೇಟಿ ಕೊಡ್ದು ಇಡೆ ಬರ್ಪಿನ ಪದ್ಧತಿ ಉಂಡು. ಅಂಚನೆ ಮೂಲು ಸುಗ್ಗಿಡು ಇರುವ ಪೋಪಿನಾನಿ ವರ್ಷದ ನೇಮೋತ್ಸವ ನಡಪುಂಡು. ದುಮಿನಾನಿ ಬಬ್ಬು ಅಂಚನೆ ತನಿಮಾನಿಗಾಗ ನೇಮ ಅಂಡ ಮನದಾನಿ ಜುಮಾದಿ ಬಂಟಾಗ ನೇಮ ನಡತೊಂದುಂಡು ನಡಪುಂಡು. ಅಂಚನೆ ಈ ಕ್ಷೇತ್ರಗಳು ಭಕ್ತರ್ನ ಇಷ್ಟಾರ್ಥಲೇನು ಇದ ಮುಟ್ಟ ಸತ್ಯಲು ಅನುಗ್ರಹ ಮಲ್ಪಾದು ಅಕ್ಕಲು ಎನ್ನಿನ ಕೆಲಸೋಗ ಪೂರ ಜಯ ಮಲ್ಪಾದು ಎಡ್ಡೆ ರೀತಿ ಇದ ಮುಟ್ಟ ನಡಪುಡ್ದು ಕೊಡ್ತುಂಡು. ಅಂಚನೆ ನನ್ನ ಮಿತ್ತುಗಳ ಈ ಕ್ಷೇತ್ರ ಕೇನಿನ ಕಲ್ನ ಇಷ್ಟಾರ್ಥಲೇನು ಸತ್ಯಲು ಅನುಗ್ರಹ ಮಲ್ಪಾದು ಕೊರ್ಪೇರು ಇಂದು ಬಂದು ಎನ್ನ ರಡ್ಡು ಪಾತ್ಯರ ಒಂದು ದೇವರಿಗೆ ಸರಿಯಾದ ಎಡ್ಡೆ ರೀತಿಡು ಈ ಬೆಳಗದು ಈ ಸ್ಥಳ ಬೆಳಗದು ಎಂಕಲೆಗೆ ಅನುಗ್ರಹ ಮಲ್ಪಾದ ದೈವಲು ಕೊಡ್ತೀರು ಎಡ್ಡೆ ಮಲ್ತದು. ಅಂಚನೆ ನೆಕ್ಕೊಂಜಿ ಆಡಳಿತ ಮಂಡಳಿ ಉಂಡು ನೆತ್ತ ಅವು ಐತ ಅಧ್ಯಕ್ಷರ್ಲ ಒಲ್ಲೇರು ಎಡ್ಡೆ ರೀತಿಡ ನೆತ್ತ ವ್ಯವಸ್ಥೆಯನ್ನು ಮಲ್ತೊಂದುಂಡು. ನೆಟ್ಟದಾಲ ಒಂಥರದ ಹೆಚ್ಚು ಕಡಿಮೆ ಒಂದಿ ಲೆಕ್ಕ ಪೂರ ಮುತುವರ್ಜಿ ನಲ್ಪಾಲು ಜಾಗದ ಕೂಲು ಅಂಚನೆ ಆಡಳಿತ ಮಂಡಳಿ ಒಂದು ಪೂರ ಎಂಕಲು ಒಟ್ಟು ಸೇರಿದು ಪ್ರತಿಯೊಂದು ಕೆಲಸನ ಎಂಕಲು ನಿರ್ಧಾರ ಮಲ್ಪುನು. ಆ ನಿರ್ಧಾರ ಪ್ರಕಾರ ಅವೇನು ನಡ್ತೊಂದು ಪೋಪುಂಡು ಎಂಕಲ ಪೂರ ಕೆಲಸ ಕಾರ್ಯ ದೈವಲು ಎಂಕಲೆಗೆ ಬೆರಿಸಾಯದು ಇತ್ತಿನೆಟಾತ್ರ ಪೂರ ಕೆಲಸ ಕಾರ್ಯ ದಾಲವಂತರದ ತೊಂದರೆ ಬರಂತೆ ದಾರವಂತರದ ವಿಘ್ನ ಬರಂದೆ ಎಡ್ಡೆ ರೀತಿ ನಡಪಾದು ಕೊರ್ಪೇರಿಂದ ಬಂದು ಎಂಕಲೆಗೆ ಸತ್ಯನ ಮಿತ್ತು ಆತ ನಂಬಿಕೆ ಉಂಡು ಅವೇನು ನಡಪಾದು ಕೊಡ್ತೀರು. ತುಳುನಾಡಿಡ ಪಂಚವರ್ಣದ ಮಣ್ಣಡು ನೆಲೆಯೂರ್ದಿತ್ತಿನ ಶ್ರೀ ಕೋರ್ದಬ್ಬು ತನ್ನಿಮಾನಿಗ ಜುಮಾದಿ ಬಂಟೆ ಇಂಚ ಪರಿವಾರ ಶಕ್ತಿಲು ಒಂದು ಇನಿಕಾಡಿದ ಶಕ್ತಿಲತ್ತು ಈ ಜಾಗಡು ಏತ್ ಮಾತ ಸೇವೆಲು ನಡತೊಂದುಂಡು ದುಂಬೋಡ್ದಿಂಚಿ ಅವು ಎಂಕಲೆಗೆ ತೆರೀಜಿ ಆಂಡ ಎಂಕುಲು ಮುಲ್ಪ ಇತ್ತಿನ ಅವಧಿಡು ಈ ಮಣ್ಣಡು ವಾರೀತಿ ನಡಪುಂಡು ಬಂಡ ಶಕ್ತಿಡ್ದು ಭಕ್ತಿ ಮುಲ್ಪ ಹೆಚ್ಚ ಕೆಲಸ ಮಲ್ತೊಂದುಂಡು. ಒರಿ ಭಕ್ತಿಡು ಬತ್ತದು ಆಯನ ಕಷ್ಟನು ಪಣ್ಣಿನಂದ ಮುಲ್ತ ಶಕ್ತಿಲು ಅಪಗನೆ ಐಕ್ ಪರಿಹಾರ ವಾರೂಪಡು ಒದಗಿಸಾವೆ ಪಂಪಿನ ನಮ್ಮ ಹೆಜೆ ಮಾಡಿದ ಸರ್ವ ಭಕ್ತರಿಗಳ ತೆರಿದಿನ ವಿಷಯ ಅಂಚಾದ ಇನ್ನಿತ 2ನೇ ದಿನತ್ತ ನೇಮೋತ್ಸವಡು ಇತ್ತ ಬಯ್ಯಗ್ ಸುರಾಪಿನಂಚಿನ ಈ ನೇಮೋತ್ಸವಗೂ ಊರದ ಮಾತೆರ್ಲ ಸೇರ್ದು ಈ ಕಾರ್ಯಕ್ರಮಡು ಭಾಗಿಯಾಪೇರು ಅಂಚಿನ ಸಂದರ್ಭಡು ಮುಲ್ಪ ಈ ಕ್ಷೇತ್ರದ ಮಣ್ಣಡು ಶಕ್ತಿಲು ಮಾತೆರೆಗ್ಲ ಎಡ್ಡೆ ಅನುಗ್ರಹನ ಕೊರಡು ಅಕಲ್ನ ಕಷ್ಟನು ಪರಿಹಾರ ಮಲ್ಪಡು ಪಂಪಿನ ಒಂಜಿ ಎನ್ನ ಅನಿಸಿಕೆ. ಕೋರ್ದಬ್ಬು ಅಂಜನೆ ಪರಿವಾರ ಶಕ್ತಿ ಇಡೀ ಗ್ರಾಮಸ್ಥರಿಗೆ ಸರ್ವರಕ್ಷಕೆ ಅದು ಆಪತ್ ಬಾಂಧವ್ಯ ಅದು ನೆಲೆ ಊರ್ದಿನಂಚಿನ ಈ ಶಕ್ತಿ ಕ್ಷೇತ್ರ ಹಿರಿಯರನ್ನ ಕಾಲೋರ್ದಿಂಚಿ ಅನನ್ಯ ಭಕ್ತಿ ಭಾವವನ್ನು ಸೇವೆ ಪೂಜೆ ಕೈಂಕರ್ಯ ಮಾತ ಮಲ್ತೊಂದು ಇನ್ನಿಗೆ ಇಡೀ ಸಮಾಜದಕ್ಕೂ ಗ್ರಾಮ ಸೇರಿದು ವರ್ಷಾದಿ ಜಾತ್ರೆ ಅಂಚನೆ ಪಂಚಪರ್ವಾದಿ ಪೂರ ಆಯನ ಆಚಾರ ವಿಚಾರಗಳು ಸುಸೂತ್ರವಾದ ಗ್ರಾಮಸ್ಥರನ್ನ ಹೊಂದಾಣಿಕೆಡು ನಡ್ಕೊಂಡು ಹೋಗುವುದು ಇನ್ನಿಕಲ ಭಕ್ತರಿಗೊಂಜಿ ಆರಾಧ್ಯ ದೈವ ಅದು ಸಕಲ ಕಷ್ಟನು ಅಂಚನೆ ಇಷ್ಟಾರ್ಥನು ನೆರವೇರಿಸುವಂಚಿನ ಮಹಾ ಶಕ್ತಿಯಾದ ಈ ನೆಲೆ ಉಂಡು. ವರ್ಷ ಅಭಿವೃದ್ಧಿ ಸ್ಥಾನೋಡ್ಲ ದಯಗೊಂಡ ಮುಂದೆ ಈ ಕ್ಷೇತ್ರಗಳು ಭಾರಿ ವಿಶೇಷ ಉಂಡ ಈ ಪ್ರಾಕೃತಿಕ ನೆಲೆ ಅದುಂಡು ಪ್ರಕೃತಿದ ಊರ ಅನುಭವನು ಸವಿನ್ನ ಅನುಭವಿಸೋದು ನೆಲೆ ಅದು ಗುಡಿಗೋಪುರ ಇಜ್ಜಾಂತ
ನೆಲೆ ಊರ್ದಿನ ಈ ಶಕ್ತಿಲು ಆ ಶಕ್ತಿಲೆಗೂ ಸ್ನಾನಮಾನ ಪ್ರಕೃತಿಗೆ ಒಂದೊಂದೇ ಉಂಟು ಐಟಾತ್ರದು ಈ ಮಣ್ಣುಡು ಆ ರೀತಿದ ಒಂದು ಶಕ್ತಿಲು ಉಂಟು ಇದಕ್ಕಿಲ್ಲ ಪರವರು ಊರು ಅಂಚೆನೆ ಪರದೇಶವುಳ್ಳ ನಂಬಿಗಸ್ತವಾಯಿನ ಒಂದು ದೈವಿಕ ಶಕ್ತಿ ಅದು ಭಯಲ ಉಂಟು ಅಂಚೆನೆ ಭಕ್ತಿಲ ಜನಕುಳ್ಳ ಇದಕ್ಕೆ ಉಡಲಡು ಬೆಂದಿದ್ದು ಅಂಚ ಆ ಉಂಡೇಟಾತ್ರ ಅದು ಅಭಿವೃದ್ಧಿ ಸ್ಥಾನ ವರ್ಷಂ ಪ್ರತಿ ಅಭಿವೃದ್ಧಿ ಸ್ಥಾನ ಅಂಚೆನೆ ಗ್ರಾಮಸ್ಥರು ಮಾತ್ರ ಸೇರಿದು ವರ್ಷಂ ಪ್ರತಿ ನೆಕ್ಕಬೋಡಾಯಿನ ವ್ಯವಸ್ಥೆಗೆ ಪ್ರತಿಯೊಂದಿಲ ಕೈಯೇರ್ದು ಮಾತ್ರ ಸಹಕಾರ ಕೊಡಲು ಬೈಟಾತ್ರ ಅದು ಈ ಕ್ಷೇತ್ರನು ಎಂಕ್ಲೆಗೆ ದಿನೋದಿನ ಅಭಿವೃದ್ಧಿ ಸ್ಥಾನವು ಕಣಿಯರೆ ಮಸ್ತ್ ಅನುಕೂಲ ಸ್ಥಿತಿಗೆ ಏನಕ್ಕೆ ಉದ್ಭವ ಆಗುವುದು
ತಂಗಡಿ ಅಗಲು ಸಂಪುಟ ನೇಮ ಸ್ವೀಕಾರ ಮಂತದ್ದು ಗುರುಕುಲ ಗ್ರಾಮಕುಲ ಉಲ್ಲಪಂಚಿನ ಪಾಸ್ತಿಗರು ಇಂಥ ದಿನಟು ಜುಮಾದಿ ವಂಟ ನೇಮೋತ್ಸವ ಸ್ವಾಮಿ ಜುಮಾದಿ ವಂಟ ಬ್ರಾಹ್ಮಣ ಮಲ್ಲೆ ಮಹಲಿಂಗೇಶ್ವರ ತುಂಬುದಿ ಒಂದು ಕುಮಾರಿ ಹಿರಿವರಿಸಿ ತುಂಬುದಿ ಒಂದು ಲಕ್ಷ್ಮೀನಾರಾಯಣ ದೇವರನ್ನ ಪಾದರು ಬತ್ತೊಂದು ಅತ್ತೆ ಖಡ್ಗೇಶ್ವರಿ ವಂದನೆ ಮತ್ತೊಂದು ಪಲ್ಲಿದ ಪಡ್ಪದ ಮಹಾಮಾಯಿನ ವಂದನೆ ಮತ್ತೊಂದು ಧರ್ಮಸ್ಥಳ ಮಂಜುನಾಥೆ ತಿರುಪತಿ ಶ್ರೀನಿವಾಸ ದೇವರು ಮಾರಿಕಟ್ಟೆಡೆ ಮಹಾದೇವಿ ಕೊಲ್ಲೂರು ಮೂಕಾಂಬಿಕೆ ಕಲ್ಲಂದಕಟ್ಟೆ ಉಳ್ಳಾಲ್ದಿ ಕಠಿಣ ದಪ್ಪೆ ಉಳ್ಳಾಲ್ದಿ ಬಪ್ಪನಾಡದ ಉಳ್ಳಾಲ್ದಿ ವಂದನೆ ಮತ್ತೊಂದು ಅಂಚನೆ ಸಾವಿರ ಬಾರಿ ಕಂಬೇರು ತುಂಬದಿ ಒಂದು ದೈವರಾಜ ಕೋರ್ದೊಬ್ಬು ಅಂಚನೆ ಪರಿವಾರ ಶಕ್ತಿ ಒಂದೇವಂತೊಂದು ಸ್ವಾಮಿ ಜುಮಾದಿ ಬಂಟ ಗದನ ನಾರಾಯಣ ದೇವರನ ಅವರ ಪ್ರಧಾನರು ಧೂಮ್ ರಾಸೋದರ ಮದೆ ಬಂತದ್ದು ಧೂಮಾಚಿ ಪಂಪಿನ ಪದರ ಪಡೆಯೊಂದು ನನ್ನ ಬಡವು ಆಯ ಸಂದರ್ಭಗಳು ಮಿತ್ತೆ ಮೇಗಿನ ಹೋಗಬಹುದು ಸಾವಿರ ಆನೆ ಗೊರ್ಪೇರಿ ಸಾವಿರ ಕುದುರೆ ಗೊರ್ಪೇರಿ ಸಾವಿರ ಒಂಟೆ ಗೊರ್ಪೇರಿ ಮಂಜುಂಜಿಜಿ ಬಡವು ಆರುಜಿ ನಾರಾಯಣ ದೇವರನ ಕಿಂಕೆನ ಬಿರುಸು ಜುಮ್ನ ಸಂದರ್ಭ ಎತ್ತಿರೀರ ಸಂದರ್ಭ ವಿಚಿತ್ರ ದೈವನು ಊರಿನ ಅನಕಟ ಸರಿಸಿ ಕಿತ್ತು ಭೂಲೋಕೋ ಬೋಲ ಧರ್ಮಗಳು ರಕ್ಷಣೆ ಸಂದರ್ಭಗಳು ದೊಡ್ಡನ ಗುಡ್ಡ ಅಯ್ಯ ಕೂಡಿಸ್ತಲಟು ದೈವರಾಜನ ಒಂಜಿ ಬೊಂಡಗಲ ಒಂಜಿ ತೂಟೆಗಲ ಶಾಂತಿ ಪನ್ಪೊಂದು ನಾಲ್ಕಾಯಿಟ್ಟು ನಲ್ಪತ್ತೆರಡು ಆಯ್ದ ತುರ್ಕಿ ಧೂಮಾವತಿ ಕರ್ಕಟಕಾಳಿ ಮಾಂಕಾಳಿ ರೂಪದ ದಾರಿ ಮೊದಲು ಪುಟತೀರ್ಥ ಆಣಾಕಾರ ಸೊಂಟತ ಮಿತ್ತು ಪೊಣ್ಣಾಕಾರ ಅರ್ಧ ನಾರೇಶ್ವರಿ ಧೂಪನ ದಾರೆ ಮಂತದು ಬಡಕಾಯಿ ಬೈಲಬೋಡು ತೆಂಕಾಯಿ ಸಾಂತೂರ ಚಾವಡಿ ಕುಕ್ಕಿ ಕಟ್ಟೆ ಚಿತ್ರ ಚಾವಡಿ ಕುಟ್ಟಾಲು ಬಟ್ಟ ಚಾವಡಿ ಬಂತೊಂದು ಕಟ್ಟೆ ಇರ್ತ ಕಟ್ಟೆ ಗರಡು ಬಂದಿದ್ದು ಈ ಪಂಚವರ್ಣ
ಲಕ್ಷ್ಮೀನಾರಾಯಣ ದೇವರ ಮಂಚ ಸತ್ಯನಾದ ಭೂಮಿ ಮಂಡಲದ ಜತ್ತಿನ ಮಾಯ ಏಳು ಮೇಲದ ಧರ್ಮವನ್ನು ಬರೆದುಕೊಂಡು ಯಾವ ಕಾಲದ ಧರ್ಮಿಷ್ಠನ ಬಲವಾಗದ ಶಕ್ತಿವಂತರ ಲೆಕ್ಕಾಚಾರವನ್ನು ಪಾಡು ಬೈಲಬೂರು ಶಾಸ್ತ್ರಚಾವಡಿ ಪಿಕ್ಕಪಟ್ಟ ಪದ್ನಾವೃತ್ತ ಬಂದಿದೆ ಅಧಿಕಾರವೆಂದು ಕುಕ್ಕಾಲ ತೊಟ್ಟ ಬುದ್ಧವಾದಿ ದಾನದ ಧರ್ಮವನ್ನು ತೀರ್ಮಾನವನ್ನು ಪಾದು ರಾಜ್ಯ ಕಟ್ಟಿದ್ದು ಮಲೆ ಎದ್ದು ಗಡ್ಡಿನ ಬಲಿ ನಿಮ್ಮನ್ನು ಸ್ವೀಕಾರವನ್ನು ಪಾದು ಮುಜಿಮುತ್ರನ ಬರವು 50 ಕಲೆಯನ್ನು ಧರ್ಮವನ್ನು ಪಟ್ಟೊಂದು ಯಾವ ಕಾಲದ ಪ್ರಸಿದ್ಧ ತೀರ್ಮಾನವನ್ನು ಪಾದು ಪಕ್ಕದ ನಡೆಯಿತು ಮಿರಮೈದ ಮಟ್ಟಿನ ಲೆಕ್ಕಾಚಾರ ಜನರ ಸತ್ಯ ಅಂಚಿತ್ತಿನ ಮಾಯ ಪಂಚವರ್ಣದ ಮಣ್ಣಿನ ಧರ್ಮಿಷ್ಠನ ಧರ್ಮವನ್ನು ಗುಂದಿದ್ದು ಎಂಕಲ ಬಾರಿದ ಕೇಂದ್ರ ತೀರ್ಮಾನಿಸಿ ವಿಷಗಳಿಗದ ಲೆಕ್ಕಾಚಾರದಿಂದ ಕಲಿಯ ಸಂಕ್ರಮಣದ ವಸ್ತುಮಂತನ ಅಮೃತ ಕಳಿಸಿದ ಅಧಿಕಾರವನ್ನು ಕೊಲ್ಯ ಸಂಕ್ರಮಣಕ್ಕೆ ಅವತಾರಿಕೆ ಮತ್ತು ಕಾಲ ಕುದುರೆ ಕಲ್ಕಡ ಜೀಟಿಗೆ ಬಲ್ಯ ಕುದುರೆ ಬಲ್ಪುಟ ಸತ್ತಿಗೆ ಬಲ್ಪಿನ ಧರ್ಮನುದಾನ ಮತ್ತು ಬಸ್ಸಿನ ಮಾಳೆ ಮುಕ್ತಿ ಮದುವೆಪುರ ಮಾಳೆ ಮೇಲೆಲ್ಲ ಕುರಿಸೇವಿನ ವಾಹನ ಪಾವತಿ ಮತ್ತು ಒಂದು ರಾಜ್ಯಮಾಗಣ ಮತ್ತು ವ್ಯವಸ್ಥೆಯಲ್ಲಿ ಭಕ್ತರಿಗೆ ಬದುಕಲ್ಲ ಆವರ್ತ ಕಟ್ಟಿನ ಕಾರ್ಯವಾಗಲು
ನನ್ನ ವಸ್ತು ಮಾಡ್ಬೋದ ಬಂದಡೆಯನ್ನ ಏಲಕ್ಕೈದ ಕೊಪ್ಪರಗಿನ ಕಾಣಿಕೆ ಒಂದು ಅಂತ್ಯಕಾಲ ಮುಟ್ಟಲ ದೈವದ ಮಾಡಿ ತಿರುಗಪ್ಪ ನಿನ್ನ ಕಾಪಾಡದ ವಾಮದ ಆತಲಾಪಲ ಸಾನಮಾನದ ಗೌರವವನ್ನು ದೇವಿಯನ್ನ ಮನೆಯಲ ಕಂಬದ ನೀರು ಬಂದ ಮೇಲೆ ಜಾಗ